ಯಡಿಯೂರಪ್ಪರು ಕುರ್ಚಿ ಪತ್ತರ ಕೆಜೆಪಿ ಸುರು ಮಲ್ಜಿರು ರಾಜ್ಯಗೂ ಬಂಗಾರದ ಕಾಲ ಕೊಣರೆಗಿಂದು ಮಲ್ದಿರು ಇಂದದು ಪಾಟಿತ ಕಜ್ಜ ಗುರ್ಕರೆ ರಾಮಚಂದ್ರ ಬೈಕಂಪಾಡಿ ಪಂಡಿರು ಟೌನ್ ಹಾಲ್ಡು 300 ಜನಕ್ಕೂ ಖರ್ಚಿದ್ದು ಸೇರ್ಸವಂಬಿ ಸಭೆಟ್ 6 ಪಾತಿರೇರು ಯಡಿಯೂರಪ್ಪರು ಮುಖ್ಯಮಂತ್ರಿ ಆದುಪುನಗ ರಾಜ್ಯ ದುಂಬುಗುಲ ಐತಿನವು ಅವೆರ್ದು ಬಕ್ಕದ ಮುಖ್ಯಮಂತ್ರಿನ ಕಾಲೋಡು ಪಿರಾವು ಪೋವೊಂದುಂಡು 6 ತೆರಿಪಾಯರು ಬಿಜೆಪಿದ ಅನಂತ್ ಕುಮಾರ್ ಬಕ್ಕ ಜೆಡಿಎಸ್ದ ಕುಮಾರಸ್ವಾಮಿ ಯಡಿಯೂರಪ್ಪರಿಗೆ ಎದುರಾದು ಉಲಚದಿ ಮಲ್ತೊಂದುಲ್ಲೆಂದು 6 ದೂರಿಯರು ಸದಾನಂದ ಗೌಡ್ರನ ತೆಲಿಕೆದ ಮೋನಿಡು ಉಪ್ಪುನು ಮೋಸನೆ ಎಂಪಿನವು ಬೈಕಂಪಾಡಿನ ಪಾತೆರ ಕೆಜೆಪಿ ಎಕ್ಸಿಕ್ಯೂಟಿವ್ ಮೆಂಬರ್ ಮರಿಯಮ್ಮ ಥಾಮಸ್ ಪಾತೆರ್ದು ಬಿಜೆಪಿ ತನ್ನನ್ನು ಅನುಸರಿಸಿನಕ್ಲೆಗು ಅನ್ಯಾಯ ಆಪಿನೇನು ತಪ್ಪಾವರೆಗೂ ಬೊಕ್ಕ ತಾನು ಸುರುಮಲ್ತಿ ಕಜ್ಜೋಲು ಮೂಲೆಗು ಬೂರಿನವೇನು ತೂವರೆಗಾವಂದೆ ಯಡಿಯೂರಪ್ಪರು ಕೆಜೆಪಿ ಸುರುಮಲ್ತಿನಿಂದು ಪಂಡೇರು ಯಡಿಯೂರಪ್ಪರು ವರಿಯೇ ಮೂಜಿ ವರ್ಷ ಕುಡ್ಲ ಪಾಲಿಕೆಗೂ 300 ಕೋಟಿ ಕೊಡ್ತಿನಾರು ಇಂದುಲ 6 ತೆರಿಪಾಯರು ಯೋಗೀಶ್ ಶೆಟ್ಟಿ ಜಪ್ಪು ಜ್ಯೋತಿಕಾ ಜೈನ್ ಲಾರೆನ್ಸ್ ಡಿಸೋಜಾ ಮುಕುಲ್ ಮಾತಾ ಕೆಜೆಪಿ ಸೇರಿಯರು ಅಮಿತ್ ಕುದ್ರೋಲಿ ಮನೋಜ್ ಕುಮಾರ್ ರವೀಂದ್ರ ಶೆಟ್ಟಿ ಕಾಮರಾಜ್ ರೈ ಅಜೀಜ್ ಬೈಕಂಪಾಡಿ ಶಿವಪ್ರಸಾದ್ ಕಿರಣ್ ಶೆಟ್ಟಿ ಮುಕುಲ್ ಮಾತಾ ಜೊತೆಟಿತ್ತೇರು ಬಜ್ಪ ವಿಮಾನ ಉಂತಿಡೆಕು ಹಬ್ಬಕ್ಕನ ಪುದರ್ ದೀವೊಡುಂದುದು ಉಲ್ಲಾಲ ಹಬ್ಬಕ್ಕ ಉಚ್ಚಯ ಸಮಿತಿದಕುಲು ಕುಡ್ಲ ಡಿಸಿ ಕಚೇರಿ ಎದುರು ಕೂಕುಗು ಮಲ್ತೇರು ಮಾಜಿ ಎಂಎಲ್ಎ ಜಯರಾಮ್ ಶೆಟ್ಟಿ ಈ ನಿಟ್ಟುಡು ಮನು ಕೊರಿಯರು ದಿನಕರ ಉಲ್ಲಾಲ ಅನ್ನಯ್ಯ ಕುಲಾಲ್ ರವೀಂದ್ರ ಶೆಟ್ಟಿ ಮುಕುಲ್ ಮಾತಾ ಇತ್ತೇರು ರಸ್ತೆಗೆಲ ಮಲ್ಪರೆ ಬತ್ತಿತ್ತಿ ಜೆಸಿಬಿ ಬದಿತ ಗುಂಡಿಗು ಬೂರ್ದು ಯಾನು ಬೂರುಂಡನೆ ಇಂಚ ನಿಕುಲು ಬೂರುಂಡ ನನ್ನ ಇಂಚ ಕೇನಿಲಕ ಒದ್ದಾಡುಂಡು ಬಂಟ್ವಾಳ ತಾಲೂಕದ ಕಲ್ಲಡ್ಕ ಕಾಂಜಾಗಾಡದ ರಸ್ತೆದ ಮರಕಣಿ ತಲ್ಪ ಈ ಅವಘಡ ನಡತನು ಕುಡೊಂಜಿ ಜೆಸಿಬಿ ಬತ್ತದು ಬೂರಿನವೆಂದು ದೆರ್ತನು ಕಡೆಕೊರ ಸುದ್ದಿತಿರ್ಲ ಕಯಾಕ್ ಪೀರಿಡಿ ಸ್ಯಾಂಡಿ ರಾಪ್ಸನ್ ತಪ್ಪುತೇರಿ ತಳಕೆರೆ ಪೊಲೀಸ್ ಕೈದು ಭೂಲೋಕನು ಪೂಜೆರೆ ಬರಂದು ಮಾಲೂಕೂರ್ದು ಒಟ್ಟಿ ಕೊಡಿ ಬಂಧಯ ಕೆಜೆಪಿ ಅಧಿಕಾರಗಾತು ಕುಟುಸಿಗಿ ಜನಕುಲಿಗಾತು ರಾಮಚಂದ್ರ ಬೈಕಂಪಾಡಿ ಒಂದು ಈ ಪರ್ತದ ತುಳುವಾರ್ತೆ ನಾನತ್ತು ಸುದ್ದಿಗೋತು ಅಂತ ಪ್ಲೇ ವಿ4 ನ್ಯೂಸ್